ಹಾಯ್ ಮಾಂತಾಯನ್ನ ತುಳು ಬಾಂಧವರಿಗೆ ನಮಸ್ಕಾರ. ಗಡಿನಾಡುತ್ತ ಸೋಜರ್ನ ಈ ಚಾನೆಲ್ಗೆ ನಿಕ್ಲೆಗೆ ಸ್ವಾಗತ. ಪ್ರಿಯ ಬಂಧುಲೆ, ಇನ್ನಿತ್ತ ಎನ್ನ ರೆಸಿಪಿ ಕೋರಿತ ಮಾಂಸದ ಸುಕ್ಕ. ಪ್ರಿಯ ಬಂಧುಲೆ, ನಿಕ್ಲು ನನಲ ಎನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಾ ಜನ್ನಂಟ ದಯ ಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ಪಳೆ ಅಂಚನೆ ಮುಟ್ಟನೆ ಇತ್ತನ ಬೆಲ್ಲನ್ನು ಒತ್ತದು ಎಂಕ್ ಸಪೋರ್ಟ್ ಕೊರಲೆ ಅಂಚನೆ ನಿಕ್ಲೆಗೆ ಏನು ಪಾಡ್ನ ಪೂರ ರೆಸಿಪಿ ಅಂಚನೆ ಬ್ಲಾಗ್ ನಿಕ್ಲೆಗೆ ಬೇಕನೆ ಎತ್ತನು ಬಂದುಲೆ. ಪ್ರಿಯ ಬಂದುಲೆ, ಇತ್ತೆ ಏನು 10 ಕಾಶ್ಮೀರ ಮುಚ್ಚಿ ಅಂಚನೆ 10 ಊರುತ ಮುಂಚಿನ ಎಂದೆತ್ತದು ಇಂಚ ಫ್ರೈ ಮಾಡ್ತಂದುಲೆ ತುಳೆ ದಡ್ಡೆ ಬೆಚ್ಚಾವಡ್ ಇಂದನೆ ಎಂಕಿತ್ತೆ ಗ್ರೈಂಡ್ ಮಾಡ್ಪೇರುಂಡು ಇತ್ತೆ ಇಂದಕ್ಕೆ 2 ಸ್ಪೂನ್ ತಾತು ಕೊತ್ತಂಬರಿ ನೆನು ಪಾಡೊಂದುಲ್ಲೆ ದುಂಬುತ ಕಾಲಟ್ ಕಟ್ಟತ ಕೋರಿನ ಸುಕ್ಕ ಮಾಡ್ತೊಂತೇರು ಅವೇ ಸ್ಟೈಲಿಟ್ ಏನು ಮಾಡ್ತೊಂದುಲ್ಲೆ ಬಂದುಲ್ಲೆ ಅಂಚನೆ ಇಕ್ಕಿತ್ತೇನು ಒಂತೆ ಚಕ್ಕೆ ಲವಂಗಲೇನು ಪಾಡ್ತೆ ಇತ್ತೆ ಅರ್ಧ ಸ್ಪೂನ್ ತಾತು ಜೀರಿಗೆ ಎಲ್ಲ ಏನಿಂದೇನು ಪಾಡೊಂತುಲ್ಲೆ ಇಂಚ ಮಾಡ್ಕೊಂತಾರ ಮಸ್ತ್ ಪರಿಮಳ ಹಾಕೊಂಡು ಬಂದುಲೆ ಇತ್ತೆ ಹಿಂದಕ್ಕೇನು 10-15 ತಾತು ಎಡ್ಡೆ ಮುಂಚಿಲ್ನ ಪಾಡಿಗೆ ಬಂದುಲೆ ಅಂಚನೆ ಒಂತೆ ಒಗ್ಗರಣೆ ಸೊಪ್ಪುಳ ಅವು ನಿಕ್ಲೆಕ್ಕೆ ಇಷ್ಟ ಐತಂಟ ಪಾಡೋಲಿ ಇಜ್ಜಂಟ ಆಯ್ತಾ ಅಗತ್ಯ ಇಜ್ಜಿ ಇತ್ತಿಂದೇನು ಎಲ್ಲ ಮಿಕ್ಸಿಡ್ ಪಾಡ್ತು ಗ್ರೈಂಡ್ ಮಾಡ್ತಂದುಲ್ಲೆ ಬಂದುಲೆ ಒಂತೆ ಬೆಚ್ಚಾರಿ 2 ಬುಕ್ಕ ಗ್ರೈಂಡ್ ಮಾಡ್ತಂಡು ಎಡ್ಡೆ ಬಂದುಲೆ ಹಿಂದಕ್ಕೆ ನೀರು ಪಾಡೋಣ ಅಗತ್ಯ ಇಜ್ಜಿ ಹಿಂದಿಂಕ್ಲೆಗೆ ಪೊಡಿ ಪೊಡಿ ಆತದಿ ಕೊಡು ಬಂದುಲೆ ತೊಲೆ ಬಂದುಲೆ ನೀರಿಂದಕ್ಕೇನು ಪಾಡ್ತದೆ ಕೊರ್ಲು ಪೊಡಿ ಪೊಡಿ ಆತಂಡು ಅಂಚನೆ ಬಂದುಲೆ ಇತ್ತೇನು ಅವೇ ಮಿಕ್ಸಿಡ್ ಒಂಜರೆ ಲಿಂಬೆ ಪುಳಿ ತಾತು ಗಾತ್ರತ ಊರುತ ಪುಳಿ ಅಂಚನೆ 10 ಬೀಜ ಬೆಳ್ಳುಳ್ಳಿ ಅಂಚನೆ ಒಂಜಿ ನೀರುಳ್ಳಿ ಇತ್ತೇನು ಬೆತ್ತೊಂತೆ ಅಂಚನೆ ಅರ್ಧ ಗಡಿ ತಾತು ಉಣ್ಗೆಲ ತಾರಾಯಿನೇನು ಬೆತ್ತೊಂತೆ ಉಣ್ಗೆಲ ತಾರಾಯಿ ಪಾಡು ನಡ್ತಾರ ಎಡ್ಡೆ ಪರಿಮಳ ಹಾಕ್ಕೊಂಡು ಬಂದುಲೆ ತುಳೆ ಅವಳ ಈತೇನು ಗ್ರೈಂಡ್ ಮಾಡ್ತೆ ಜಾಸ್ತಿ ಪೊಡಿ ಮಾಡ್ಪುಣ ಅಗತ್ಯ ಇಜ್ಜಿ ಬಂದುಲೆ ಇತ್ತೆ ಹಿಂದಕ್ಕೇನು 2 ಸ್ಪೂನ್ ತಾತು ನೆಯ್ಯಿ ಎಂದೆತ್ತೊಂತೆ ನೆಯ್ತ ಬದಲ್ಕ ನಿಕ್ಲೆಕ್ಕೆ ಅಡಿಗೆ ತಾ ಎಣ್ಣೆಲ್ಲ ನಿಕ್ಲೆಕ್ಕೆ ದೆತ್ತೊನೊಲಿ ಇಂದು ಮಾಂಸಕ್ಕೆ ಫ್ರೈ ಮಾಡ್ಪೆರ ಬೋಡತ್ತೆ ಇತ್ತೈಕೇನು ಮಲ್ಲ ಒಂಜಿ ನೀರುಳ್ಳಿನ ಪಾರ್ತು ಫ್ರೈ ಮಾಡ್ತಂದುಲ್ಲೆ ತುಳೆ ಒಂತೆ ಕೆಂಪು ಬಣ್ಣ ಹಾಕಿತ್ತೆ ನೀರುಳ್ಳಿ ಬತ್ತಂಡೆ ಐಕಿತ್ತೇನು ಕ್ಲೀನ್ ಮಾಡ್ತದೆ ಈ ನಂಚಿನ 1 ಕಿಲೋ ತಾತು ಕೋರಿತ ಮಾಂಸ ನೆನು ಪಾಡೊಂತುಲ್ಲೆ ಇಂದು ಎಲ್ಲೆಲ್ಲ ಪೀಸ್ ಏನು ಮಾಡ್ತೆ ಇಂಚ ಮಾಡ್ಕೊಂಡಿರ್ತಾರ ಬೇಕಾ ಬೇಯ್ಕೊಂಡು ಬಂದುಲೆ ಇಂದಕ್ಕೆ ಚಿಲ್ಲಿ ಪೀಸ್ ಪಂಡಂಟ ಕೋರಿತ ಅಂಗಡಿಟ್ಟು ಮಾಲ್ತು ಕೊಡ್ತಾರೆ ಇಂದು ಎಣ್ಣೆಟೆ ಬೇಕಾ ಬೇಯರ ಬೋಡಾತು ಇತ್ತೆಲ್ಲ ಪೀಸ್ ಏನು ಮಾಡ್ತೆ ಇತ್ತೆ ಗ್ಯಾಸ್ ಅಂತೆ ಫಾಸ್ಟ್ ದಿಲೆ ಬಂದುಲೆ
ಇತ್ತೆ ಇಂದಕ್ಕೇನು ಒಂಜರ ಸ್ಪೂನ್ ತಾತು ಉಪ್ಪು ನೆನು ಪಾಡ್ತೆ ಬುಕ್ಕ ರುಚಿ ತೂತು ನಿಕ್ಲಿಕ್ಕೆ ಉಪ್ಪು ಪಾಡೋಲಿ ಬಂದುಲೆ ಇಂಚ ಉಪ್ಪು ಪಾಡು ನಡ್ತಾರ ಮಾಂಸ ಕೆಡ್ಡೆ ಇಪ್ಪುಂಡು ಅಂಚನ ಇಕ್ಕಿತ್ತೆ ಒಂಜಿ ಸ್ಪೂನ್ ತಾತು ಮಂಜಲ್ ಪುಡಿಲ ಏನು ಪಾಡ್ತೆ ಪ್ರಿಯ ಬಂದುಲೆ ಮಂಜಲ್ ಪುಡಿ ಯಾಪಲ ನಮ್ಮನ ಹೆಲ್ತ್ಗೆ ಅಂಚನೆ ನಮ್ಮನ ಇಮ್ಯೂನಿಟಿ ಪವರ್ಗೆ ಮಸ್ತ್ ಪವರ್ಫುಲ್ ಬಂದುಲೆ ಮಾಂತ ಇಂಕ್ಲು ಅಡುಗೆ ಮಾಡ್ಪುನ ತರಕಾರಿ ಕಾವಡ್ ಮಾಂಸಾಹಾರಿ ಕಾವಡ್ ಯಾಪಲ ಮಂಜಲ್ತ ಪುಡಿ ಯೂಸ್ ಮಾಡ್ಪೇರ ನಿಕ್ಲು ಮರ ಪೊರ್ಚಿ ತುಲೆ ಬಂದುಲೆ ಎಡ್ಡೆ ಇತ್ತೆ ಅಡೆಗೆ ಫ್ರೈ ಆತಂಡ್ರೆ ಇತ್ತೆ ಹಿಂದೆನೇನು 1/4 ಗಂಟೆ ತಾತು ಪುರ್ತು ಬೆಯ್ಯರ ಬಿಡ್ತು ಇತ್ತೆ ತುಳೆ ಐಕ್ಕೇನಿತ್ತೆ ಯಾಕಡೆ ಪುಡಿ ಮಾಡ್ತು ದೀನಂಚಿನ ಮುಂಚಿತ ಪುಡಿ ನೇನು ಪಾಡೋನ್ ತುಳೆ ಬಂದುಲೆ ಒವ್ವೇ ನೀರಾವಡು ಹಿಂದಕ್ಕೇನು ಪಾಡ್ತೀವಿ ತುಲೆ ಬಂದುಲೆ ಇನ್ನೇನು ಪುರ್ಲು ಇತ್ತೆ ಮಿಕ್ಸ್ ಮಾಡ್ತುಲೆ ಐತೆ ಬೋಡೇನಾಯ್ತು ಬೆಯ್ಯರ ಬೋಡೇನಾಯ್ತು ನೀರು ಬರ್ಕೊಂಡು ಬಂದುಲೆ ಇತ್ತೆ ಯಾಕಟೇನು ಪುಡಿ ಮಾಡಿ ನಂಚಿನ ತಾರಾಯ್ತ ಮಸಾಲೆಲ್ಲ ಏನು ಪಾಡೋಂತಲೇ ಬಂದುಲೆ ಇತ್ತೆ ತುಲೆ ಆ ನೀರು ತಂಶ ಪೂರ ಹಿಂದಕ್ಕೆ ಹೋಯ್ತದೆ ಪೊರ್ಲು ಸುಕ್ಕ ಹಾಕೊಂಡು ಬಂದುಲೆ ತುಳೆ ಬಂದುಲೆ ಪೊರ್ಲು ಇತ್ತೇನು ಹಿಂದೇನೆ ಮಿಕ್ಸ್ ಮಾಡ್ತದಲ್ಲೇ ಬಂದುಲೆ ತುಳೆ ನಿತ್ತ ಕೋರಿ ತೆಗಿ ಸುಕ್ಕ ಭಾರಿ ಟೇಸ್ಟ್ ಆತ ರೆಡಿ ಆತನ ಬಂದುಲೆ ಹಿಂಗೆ ನಿಕ್ಲಿಗೆ ಬಾಯ್ಲರ್ ತಗೋದಲ್ಕು ಕೂರ್ತಾ ಕೋರಿಂಗ್ ಮಾಡ್ತಾರೆ ಅಂತ ಮಸ್ತ್ ಮಸ್ತ್ ಟೇಸ್ಟ್ ಹಾಕೊಂಡು ಪ್ರಿಯ ಬಂದುಲೆ ಹಿಂದೇನು ಒಂತೆ ಪುರ್ತೇನು ಬೆಯ್ಯರ ತೀತೆ ದಯನಂಟ ತಾರಾಯಿ ಮಸಾಲ ಬೆಯ್ಯರ ಬೋಡಾತ ಇತ್ತೆ ತುಳೆ ಚಿಕನ್ ಸುಕ್ಕ ರೆಡಿ ಆತಂಡು ಪ್ರಿಯ ಬಂದುಲೆ ದಯ ಮಾಡ್ತು ಇಂಕ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಇಂಕ ಸಪೋರ್ಟ್ ಕೊರ್ಲೆ ಕೇನಂತುಳ್ಳೆ ನಿಕ್ಲೆಕ್ಕ ಮಾಂತ ಧನ್ಯವಾದಗಳು ನಮಸ್ಕಾರ ಬಂದು